ಒಂದು ತುಲೇನಿತ್ತ ಮದ್ಮಲೆ ಬಂದಿತ್ತು ಚೂರು ಹಾಕುವಾಗಲ್ಲ. ಹಾಯ್, ನಾನಿನ್ನೊಂದು ಮದ್ಮೆ ಪೋಂದಿಲ್ಲ ಪೋಯ ಮದ್ಮೆಗೆ ನಾನೆಂಚ ತೋಜು ರೆಡಿ ಹಾಕತ್ತೆ ತುಲೆ ತೀರ ಮತ್ತೆ ಎಂಕುಲು ಬತ್ತು ಮುಟ್ಟ್ಯ ಹಾಲ್ಗೆ ಒಂದು ಮಂಜರ ಪಳ್ಕೆ ಶಿಲ್ಪಶ್ರೀ ಹಾಲ್ ಮತ್ತು ಎಂಕುಲು ಪಿದಾಡ್ನಗೊಂಡತಿ ಯಾನ ಮಹಾವೀರ ಕಾಲೇಜ್ ಸ್ವಲ್ಪ ವೀಡಿಯೋ ಮಲ್ತೀನಿ. ಅವು ಬತ್ತು ಮುಟ್ರೆ ಇಡೀ ಸಾಧಾರಣ 1 ಗಂಟೆ ಬೋರ್ಡ್ ಹಾಕೊಂಡು ಅಂತದ್ದು ಬೆದ್ರಾಡ್ದು ಇಡೀಗೆ ಬರ್ನಾಗ ಬಸ್ ಸ್ಟ್ಯಾಂಡ್ನ 1 ಗಂಟೆ ಬೋರ್ಡು ನಮ್ಮ ಇಂಚ ಮಲ್ತೊಂದು ಬಟ್ನ ಗಾಡಿ ಬಂದ ಒಂದು 10 ನಿಮಿಷ ಬೇಗ ಬರೋಲಿ ಅಂಚ ಬತ್ತು ಮುಟ್ಟಿ ಐತೆ. ಮುಂದೆ ಶಿಲ್ಪಶ್ರೀ ಹಾಲ್ ಶೋಕುಂಡು ಹಾಲ್ ಶೋಕುಂಡು ಬೊಕ್ಕ ತುಲೆ ನಿಕ್ಲೆ ತೋಜುಂಡತೆ ಎದುರುದ ಒಂಜಿ ವೇದಿಕೆ ಗಣಪತಿನ ಮಾತ ಒಂಜಿ ವಿಗ್ರಹ ಮಾತ ದೀದು ಮಲ್ ಎದುರುಡು ಮದ್ಮೆ ಕುಲ್ಲು ನಂಚಿನ ಒಂಜಿ ಸೀಟ್ ಪುರ ಮಲ್ದೆರ್ ಅಂಚ ಮಸ್ತ್ ಲಾಯ್ಕ್ ಆತುಂಡು ಮಸ್ತ್ ಶೋಕುಂಡು. ಮೊಕೆ ಇನಿ ವೀಡಿಯೋ ಮಲ್ಪೊಡೊಂದು ಮಸ್ತ್ ಇಂಟ್ರೆಸ್ಟ್ ಉಂಡು. ಆಂಡ ವಿಷಯದಾದ ಪನ್ನಗ ಇನಿ ಯಾನ್ಲ ಒಂಚೂರು ಎದುರು ಪೋಡುತ್ತಿ ನೆಟ್ಟಾತ್ರ ಇನ್ನಿತ ಹೆಚ್ಚು ವೀಡಿಯೋ ಪಾಡು ಜಾನು ಒಂಚೂರು ಆಯ್ನಾತ ನಿಕ್ಲೆ ತೋಜಾರ ಆಯ್ನಾತ ತೋಜಾವೆ ಬೊಕ್ಕ ಹೆಚ್ಚು ವೀಡಿಯೋ ಪಾಡ್ರೆ ಆಪುಣನ್ ಪನ್ಪುಜಿ ಅಂಚ ಏತ್ ಮಲ್ಪರ ಆಪುಣನ್ ತೂದು ಮಲ್ತದು ತೋಜ್ಪಾವೆ. ಬೊಕ್ಕ ದುಂಬುಲ ಯಾನ್ ನಿಕ್ಲೆಗ್ ಬೇತೆ ಮದ್ಮೆದ ಮತ್ತು ವೀಡಿಯೋ ಪಾಡ್ದೆ ಅಂಚ ಅದು ಯಾನ್ ಪೂರ ವೀಡಿಯೋ ತೋಜವಡೊಂದು ಇಷ್ಟ ಮಲ್ತಜ್ಜಿ. ಬೊಕ್ಕ ದಾದ ಪನ್ನಗ ಇನಿ ಎದುಕೊಂಡಂಚಿನ ಮಾತ ಒಂಜಿ ತೋಜಾತೊಲಿ ಪನ್ನ ಯಾನ್ಲ ಎದುರು ಪೋಡುತ್ತಿ ನೆಟ್ಟತ್ರ ಅವೆನ್ ಮಾತಾರು ತೋಜವರ ಒಂದುಜ್ಜಿ. ಬೊಕ್ಕ ಎಲ್ಲೆ ಒಂಜಿ ರಿಸೆಪ್ಷನ್ ಪೂರ ಉಂಡು ಐತ ತೋಜ್ಪಾವೆ. ತುಲೆ ಉಂದೇರು ಗೊತ್ತುಂಡೆ ಉಂದಿ ಎನ್ನ ದೊಡ್ಡಪ್ಪ ನಮಗೆ ಅಣ್ಣೆ ಪೋಯಿ ಸರ್ತಿ ತೋಜ್ಪದೆ ಐತ ಒತ್ತು ಗೊತ್ತಿನ ಏನೆನ್ನೆ ಮೆಗ್ಗಿ ಐತ ಒತ್ತು ಗೊತ್ತಿನ ಏನು ಚಿಕ್ಕಪ್ಪ ನಮಗೆ ಮೆಗ್ಗಿ ಅಂಚ ಫ್ಯಾಮಿಲಿ ಉಂಡು. ಬೊಕ್ಕ ಎನ್ನ ಅಣ್ಣನ ಬುಡೈತಿ ಬೊಕ್ಕ ಮೆಗ್ಗನ ಬುಡೈತಿ ಅಕ್ಕಳು ಮಾತ ಉಲ್ಲಿರ್ತಿಲ್ಲ ಅಂಚಿಡ್ದು ಒಂದು ಪಿರಾವ್ಡು ಗೊತ್ತಿನಾಲೆ ಎನ್ನ ಅಕ್ಕನ ಮಗಲು ಬೊಕ್ಕ ಒಂದೆನ್ನ ಮೆಗ್ಗನ ಮಗಲು ಅಂಚಿಡ್ದತ್ತಿನ ಸೀರದ ಎನ್ನ ಅಣ್ಣನ ಮಗಲು ನನ್ನ ಮದ್ವೆ ಅವರೆತ್ತಿನಾಲೆ ಬೊಕ್ಕ ಅಂಚ ಒಂದು ತುಲೆತ ಮದ್ಮೆ ಅವೊಂದುಂಡು ಅಂಚ ಅದೇನೊಂಜಿ ಚೂರು ನಿಕ್ಲೆ ತೋಜ್ಪಾವೆ ಜಾಸ್ತಿ ತೋಜಾವುಜಿ. ಬೊಕ್ಕ ತುಲೆ ಒಂಜಿ ಸಭಿಕೆರೆಂಚ ಏತು ಉಲ್ಲೇರು ಸಭೆ ಏತು ಉಂಡು ಪಂಡದ ಒಂಜಿ ಚೂರು ಜನಕ್ಲೇನೊಂಚೂರು ತೋಜ್ಪಾವೆ. ಬೊಕ್ಕ ನಿಕ್ಲೆಗ್ ಇಷ್ಟ ಆಪುಂಡು ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ. ಬೊಕ್ಕ ಒಂದು ಪೂರ ಎನ್ನ ಅಣ್ಣನ ಬುಡದಿ ಬೊಕ್ಕ ಒಂದು ಅಣ್ಣನ ಮೆಗ್ಗನ ಮಗಲು ಅಣ್ಣನ ಮಗಲು ಬೊಕ್ಕ ಎನ್ನ ಮಗಲು ಬೊಕ್ಕ ಒಂದು ತುಲೆನ ಅತ್ತಿಗೆ ಒಂದು ಮೆಗ್ಗನ ಬುಡದಿ ಬೊಕ್ಕ ಒಂದೆನ್ನ ಅಣ್ಣನ ಬುಡದಿ ಅವು ಅಂಚಿಡುತ್ತಿನ ಮೆಗ್ಗನ ಮಗಲು ಅಂಚ ಮಸ್ತ್ ಜನ ಉಲ್ಲೇರು. ಬೊಕ್ಕ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ. ಏರು ವಿಜಯ ಲಾಕ್ಸ್ ಬೆದ್ರ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬೊಕ್ಕಲು ನಿಕುಲು ಇಷ್ಟ ಮಲ್ಪುವಾರಂದೇನು ವೀಡಿಯೋನು ಅಂಚ ನಿಕ್ಲ ಸಪೋರ್ಟ್ಗೆ ಏನೊಂದು ನಮ್ಮ ದುಂಬದ ವೀಡಿಯೋನು ತೂಕ ಈತ ಕೈಟ್ ಪತ್ತೊಂದು ಪೋಲೆ ತುಕ್ಕ ಎಂಚಿನ ಕೈಟ್ ಪತ್ತೊಂದು ಪೋಪಿನ